హాయ్ గైస్, వెల్కమ్ బ్యాక్ టు మై యూట్యూబ్ ఛానల్ మాతెర్ల ఎంచొల్లారు. ತೂಲೆ ಗೈಸ್ ಯಾನಿತ್ತೆ ಥೆರಪಿ ಕ್ಲಾಸ್ಗೆ ಪಾರ ಪಿದಡೊಂದುಲ್ಲೆ ಅಮ್ಮ ಎಂಕಿತ್ತೆ ಅಂಗಿ ಪಾಡೊಂದುಲ್ಲೇರು. ಗೈಸ್ ದಾದೆ ಗೊತ್ತುಂಡೆ ಯಾನಿನಿ ಫಸ್ಟ್ ಟೈಮ್ ಯಾನಿನಿ ಬ್ಯಾಗ್ ಪಾಡೊಂದು ಪೋಂದುಲ್ಲೆ. ಅಮ್ಮ ಎಂಕ್ ಬ್ಯಾಗ್ ಪಾಡ್ನಿ ಎಂಕ್ ಸಾಕು ಆದ್ಕೊಂಡು ಅಲ್ಲ ಯಾನ್ ಕುಲ್ಲಿ ಅಡೆಗೆ ಬೊಕ್ಕ ಜೆತ್ತು ನಡೆಗೆ ಎಂಕ್ ಬ್ಯಾಗ್ ಪಾಡ್ರ ಆಯ್ಚಿ. ಎನ್ನ ಜೋಡು ಪಾಡ್ದಾಂಡೆ ಇತ್ತೆ ಅಂತುಲೆ ಎಂಚ ತೋಜಿವೆ ಬ್ಯಾಗ್ ಪಾಡ್ದಂದು ತೂಲೆ. ಪಿದರ್ದು ಪೂರ ಅಂಡೆ ನನ್ನ ಪೋಪುನ ಕ್ಲಾಸ್ಗೆ ಬಾರಿ ಪೋಡಿಗೆ ಆಪುನು ಮುಟ್ಟುಡು ಪೂರ ಜಪ್ಪರ. ಯಾನ್ ಕ್ಲಾಸ್ ಪಿರ ಬತ್ತೆ ವಾ ದೊಂಬು ಮಾರೆ ನಡತ್ ಬರ ಸಾಕಾಪುಂಡು ಇನಿ ಕೂಡ ಬ್ಯಾಗ್ ಉಂಡು ಎನ್ನ ಕೈಟ್ ದೊಂಬುಡು ಪಾರ ಒಂದಿಜ್ಜಿತ್ತೆ ಯಾನ್ ಓಡೆ ಪೋಪೆಂದು ಗೊತ್ತಾ ಒಂದಿಜ್ಜಿ ಎಂಕ್. ಡಬ್ಬಾ ಎಂಕ ಒಂದಿಜ್ಜಿ ಅಲ್ಲ ಪೋಯೆ ಅಲ್ಲ ಪುದೇಲಿಗೆ ಪೋಯೆ. ಭಯಂಕರ ದುಮ್ಮಾರ ಯಾನು ಓಡೆ ಪೋಪೆ ಅಂದು ಎಂಕಿ ಗೊತ್ತಾ ಒಂದಿಜ್ಜಿ ಪೂರ ಪುದೇಲಿಗೆ ಪೋಂದುಲ್ಲೆ ಯಾನು. ಏತ್ ನಡತ್ತಿನಲ್ಲಿ ಇಲ್ಲು ಬರ್ಪುಜಿ ಬಲ್ಪುಗು ಅಂತೆ. ಅಮ್ಮ ಓ ಅಮ್ಮ ಎಂಕ್ ಸಾಕಾದ ಪೋಂಡು ಯಾನಿತ್ತೆ ನೆರಳು ಅಂತೆ ಮಣ್ಣಡು ಗೊಬ್ಬುವೆ. ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.